ಗೋಪಾಲಾಗ ಅಲ್ಪೊಂಜಿತ್ತನೇರು ಜಯ ಜೋಡಿ ಆದ್ದೆ ಕರ್ನ ವರ್ಷ ಬಾರಿ ಸ್ಪರ್ಧೆ ಮಂತತ್ ಒಂಜಿ ಈ ಸರ್ತಿದ 23-24 ಒಂಜಿ ಇಲ್ಲದ ಇರ್ಲೆ ಸೆಮಿಫೈನಲ್ ಸ್ಪರ್ಧೆಗೆ ಕೊರ್ತ ಪಂಡ ಅವು ನಮ್ಮ ತಿಂಗಳಾಡಿ ಬಾಳಾಯ ತೇರ್ಕುಲು ಮಾತ್ರ ನಾಯರು ವಿಭಾಗ ಮುಖ ಏರ್ನ ಏರುಲ್ಲ ಇನಿ ಜೋಡಿಯಿಂದಕ್ಲೆ ಸ್ಪರ್ಧೆ ಕೊರ್ತಿಜೇರು ಕೊರ್ತನ ಪಂಡ ಇಜ್ಜಿ ಏರೆಟ್ಲ ಪೂರ ಬಾಡಿಗೆ ಏರುದೆ ತೊಂಡ್ಲೆಕ್ಕ ಆತಂಡಿ ನಮ್ಮ ಆ ರೀತಿ ನಮ್ಮ ಕೆಲಸ ಮನ್ಪುನಾಗ ನಮಕ್ ಕಾರ್ ಒಯ್ಪುನಾಗ್ಲಿ ಜಾಸ್ತಿ ಇತ್ತು ತಾನಾಗ ನಮ್ಮ ಮನ್ಪೋಡು ವಿಷಯ ಬರ್ತೇನೆ ಎಂಕ್ಲ ಕುಟ್ಟಿ ಒಂತೆ ವೀಕ್ ಇತ್ತೆ ಆ ಟೈಮ್ ಅಪ್ಪ ಕೆಲವೊಂದು ಜನಕ್ಕೆ ಎಂಕ್ಲ ಗೋಪಾಲನ ಕಟ್ಟಗ ಅಂತ ಬಂದಾಗ ಆಯದಾದ ಐನ ಕಟ್ಟ ಒಂದು ದಾದ ಮನ್ಪೇರ ಉಂಡು ಒಂದು ಅಂಚಿನ ಒಂಜಿ ಪಾತೆರ ನಾಯರದ ವಿಭಾಗ ಆತ ಈಸಿ ಇಜ್ಜಿ ಅತ್ಯಂತ ಸ್ಪರ್ಧೆ ಇಪ್ಪುಣ ಉಂಡ ನಾಯರ ವಿಭಾಗ ಅಲ್ಲ ಬಲ್ಲದ ವಿಭಾಗ ಅಲ್ಲ ಐಟ್ ನಮ್ಮ ಇನಿ ಕಟ್ಟದ ಎಲ್ಲ ಬರ್ಪುನ ಒಂಜಿ ಸಾಲ ಹಾಕುನಾನೆ ಎಂಕ್ಲಿಗೆ ಮೆಡ್ಲು ಮನ್ಪುನ ಅಂಚಿನ ಒಂಜಿ ಸಂತೋಷ ನಮ್ಮ ಸೆಮಿಫೈನಲ್ ಗಂತೂ ಮಸ್ತ್ ಬತ್ತದ ಎಲ್ಲೆಲ್ಲ ಪಾಯಿಂಟ್ ಇಟ್ಟು ಒಂಜಿ 2 ಪಾಯಿಂಟ್ ಇಟ್ಟು ನಮ್ಮ ಮೆಡ್ಲು ಕಲೆ ಮೆಡ್ಲು ಬರ್ತದೆ ಎಂಕ್ಲ ಸೆಮಿಫೈನಲ್ ಜಾಸ್ತಿ ಮಾತ್ರ ಒಂಜಿ ಮೆಡ್ಲು ಬಂತದ ಬಲ್ಲಡ್ ಓ ಪಂಡ ಬಲ್ಲ ಮಂಜಾಟ್ ಎಂಕ್ಲ ಫಸ್ಟ್ ಮೆಡ್ಲು ಬಂತದ ಐನ ಹಿಡಿದು ಬುಕ್ ಎಂಕ್ಲ ಸ್ಪರ್ಧೆ ಕೊರ್ತ ಹೊರತು ಮೆಡ್ಲ ಮನ್ಪನಂಚಿನ ಇಜ್ಜಿ ಸೆಮಿಫೈನಲ್ ಮಸ್ತ್ ಮಂತ ಎರು ಪೂರ ತೋಜೋಡು ದಂಡ ಐನ ಒಂಜಿ ಸೆಟ್ ಮಂತ್ ಕೊರ್ನೆ ವಿಶ್ವೇ ಇನ್ನಿತ ಎಲ್ಲ ಮೆಡ್ಲು ಮಂತದ ಬುಕ್ಕವರಿ ಪುದರ್ ಮನ್ಪೊಲಿ ಅಂಡ ಪ್ರಥಮವಾದ ಬೆಂಗಳೂರು ಕರೆಕ್ಟ್ ಕೊಂಡೊದ್ದು ಎರುನ್ ಜಪುಡಾತು ಕುದಿ ಮನ್ಪೈನ ತಂಡ ಹೊಂದಿತ್ತು ನಾವು ಬಾಳಾಯ ತಿಂಗಳ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ ಉಡಲ್ ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗಳ ನಮಸ್ಕಾರ ವೀಕ್ಷಕರೇ ನಮ್ಮನಿ ತಿಂಗಳಾಡಿ ಬಾಲಾಡುಲ್ಲ ತಿಂಗಳಾಡಿ ಬಾಲಾಯ ಆ ಟೀಮ್ ದಕ್ಲೆ ಒಂಜಿ ಸರಿಸುಮಾರು ಒಂಜಿ 5 ವರ್ಷದ ಏರುಕಟ್ಟನ್ನು ಬರುದಿಲ್ಲ ಅಂಚೆನೆ ನಮ್ಮ ತಿಂಗಳಾಡಿ ಬಾಲಾಯಕ್ಕೆ ಬೈದ ಅಗಲ್ಡ ಪಾತೆರ್ದ ಅಕಲ ಒಂಜಿ ಕಂಬಳ ಹಿಸ್ಟ್ರಿ ತೆರೆ ಅಂತ ಬರ್ಕ ನಮ್ಮೊಟ್ಟಿಗಿತ್ತೆ ತಿಂಗಳಾಡಿ ಬಾಲಾಯದ ಲೋಹಿತ್ ಬಂಗೇರ ಉಳ್ಳೇರು ಆರ್ನ ಪೊಪ್ಪಲ ಉಳ್ಳೇರು ಅವತ್ತನ ಆರ್ನ ಅಜ್ಜಲ ಉಳ್ಳೇರು ಪಾತೆರ್ಕ ನಮಸ್ಕಾರ ಮಾತೆರಲ್ಲ ಲೋಹಿತ್ ಬಂಗೇರ್ರೆ ಪನ್ಲೆ ಎಂಚ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ ವೈಕಾದ ಬರ್ತಾರೆ ಏಪ ಬರ್ತಾರೆ ಕಂಬಳ ಕ್ಷೇತ್ರಗೆ ನಮಕ್ ಗೋಣೇರು ಬಂಡ ಒಂಜಿ ಇಷ್ಟ ಕಂಬಳ ಕ್ಷೇತ್ರಗೂ ಬರ್ತಾನೆ ಆಕಸ್ಮಿಕ ನಮ್ಮದೆಲ್ಲ ಆಕಸ್ಮಿಕ ಹೊಂಡ ಮನ್ಪು ಇತ್ತೆ ನಮ್ಮ ಮನ್ಪುನಂಚಿನ ಪೊಸಿಷನ್ ಡಿಜೆಂಡ್ ನಮ್ಮ ಪೂರ ಬೇಲೆ ಆದಾಯ ನೆಡ್ದು ಮನ್ಪುಗ ಅಂತ ಇತ್ತ ಮನ್ಪೋಡು ಮನ್ಪುನಂಚಿನ ಒಂಜಿ ಆಸೆ ಇತ್ತಂಡಿ ಅಂಡ ಒಂತೆ ಲೇಟ್ ಆತ್ ಮನ್ಪೋಡು ಇತ್ತಂಡಿ ದೇವರನದೈತನ ಆಶೀರ್ವಾದೋಡು ಒಂತೆ ಬೇಗನೆ ಎಂಕ್ಲೆಗ್ ಮನ್ಪುನಂಚಿನ ಒಂಜಿ ಅವಕಾಶ ಎಲ್ಲ ತಿಕ್ಕಂಡಿ ಎಂಕ್ಲ ಅಜ್ಜೇರು ಎರು ಮಂತದ ಕೊರಿಯರು ಓಬಯ್ಯ ಪೂಜಾರಿ ಆರ್ ಅನುಭವಿ ಕಂಬಳ ಕ್ಷೇತ್ರ ಗಿಡದ್ ಎರು ಬುಡುದು ಹಿಡಿದು ಕೊಂಚ 5 ವರ್ಷದ ಅನುಭವ ಉಂಡ ಪೈಯೊಟ್ಟು ಸಾಲಿಯ ನಾಗರಾಜ ಅಂಚಿನ ಒಂಜಿ ಮಲ್ಲ ಎರುನು ಬುಡೊಂದಿತ್ತನಾರು ಅಂಚಿನ ಟೀಮ್ ಇತ್ತನಾರು ಓಬಯ್ಯ ಪೂಜಾರ್ನ ಅಂಚ ಆ ದನಿನೊಟ್ಟಿಗೆ ಆರ್ ಸಂಬಂಧ ಎಂಚ ಇತ್ತು ಅಜ್ಜೇರ್ನ ಒಂಜಿ ಇದೇನು ಅಜ್ಜೆ ಪುಳ್ಳಿ ಎಂಚ ಅಂಚಿನ ರೀತಿ ಇತ್ತಂಡಿ ಎಂಕ್ಲ ಕಂಬ್ಳರ್ದಾರ ಸಂಬಂಧ ಆಯ್ನ ಈ ಕಂಬ್ಳನೇ ಎಂಕ್ಲೇನ ಒಂಜಿ ಇಡೆಗು ಕೊಣದ್ ಗೊತ್ತನ ಅಜ್ಜೇರೆಲ್ಲ ಏನಲ್ಲ ಆರೊಂಜಿ ಅನುಭವಿ ಎಂಕ್ ತಿಕ್ಕಿನ ಹಿಡ್ದಾರ ಎಂಕ್ ಸುಮಾರು ಅದು ಇರ್ಲೇನ ಒಂಜಿ ದಾಲ ಅನುಭವ ಇಜ್ಜಿ ಇನ್ನಿಲ್ಲ ಯಾನು ಕಲ್ಪುನಂಚಿನ ಏತು ಬಂಡ ಎಂಕ್ ಒಂಜಿ 15% ಗೊತ್ತುಂಡಾತಿ ನನ್ನ ಬಾಕಿದೇನ್ ಪೂರ ಅಗ್ಲೇಡ ಕೇಂಡದು ಅಗ್ಲೇ ಮಂತ ಒಂದ್ ಪೋಂದು ಉಳ್ಳಾಯ್ತ ಏಪ ಬರ್ತಾರೆ ವರ್ಷಡ್ ಬರ್ತಾರೆ ಕಂಬಳ ಕೂಟ ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ ನಮ್ಮ ಒಂಜಿ ಇಂದು 7ನೇ ವರ್ಷ ಆಜ್ ವರ್ಷ ಅಂಡೆ ಒಂಜಿ 1.5 ವರ್ಷ ಎಂಕ್ಲ ಎರು ಎಂಕ್ಲ ಇಲ್ಲಾಲ ಗೊತ್ತಿಜ್ಜ ಅಂತೇನೆ ಅಪ್ಪ ಪೂರ ನಮ್ಮ ಪರಿಸ್ಥಿತಿಯಲ್ಲಿ ಆರ್ಥಿಕ ಪರಿಸ್ಥಿತಿಯಲ್ಲಿ ಸಮಸ್ಯೆಯಲ್ಲಿ ಪುನಃ ಟೈಮ್ ಉಂಟು ಅಜ್ಜೇರೆ ಸಾಂಗ್ ಒಂದಿತ್ತನ ಏನ್ ಇಲ್ಲಾಲ್ ಪಂಡದೆ ಇಜ್ಜಂಡ್ ಎರು ದೆತ್ತದೆ ಬತ್ತದೆ ಪಂಡನೆ ಇಜ್ಜಿ ಒಂಜಿ 1.5 ವರ್ಷ ಕರಿ ನೆಡ್ದು ಬುಕ್ಕ ನಮ್ಮ ಎರು ದೆತ್ತದ ಸಾಂಗ್ ಒಂದುಲ್ಲ ಅನ್ಪುನೇನೆ ಏನ್ ಇಲ್ಲಾಲ್ ಪಂಡ ಐನ್ ಹಿಡ್ದುಕ್ಕ ನಮ್ಮ ಇಲ್ಲಾಗ ಕೊಣದ್ ಬತ್ತ ಐನ್ ಹಿಡ್ದುಕ್ಕ ಇಲ್ಲಾಡ್ದಕ್ಲ ಪ್ರೋತ್ಸಾಹ ಒಬ್ಬ ಅಮ್ಮೆಗ್ಗಿ ಅಮ್ಮ ಮುಗ್ಲ ಪ್ರೋತ್ಸಾಹ ಜಾಸ್ತಿ ಎರು ನಮ್ಮ ಮನ್ಪುನಂಚ ಆಯ್ನ ಯಾನಿಪ್ಪುಜಿ ಅಪ್ಪಗ ಮೂಲ ಎರೊಂದು ಬಂಡಿ ಒಟ್ಟಿಗೆ ಬೇಲದಾಯನ ಕೈ ಆಪನ ಅವತ್ತವು ಇಲ್ಲದಾಗ್ಲ ಈಗ ಒಂಚೂರು ಪ್ರೋತ್ಸಾಹ ಇಟ್ಟು ಇಂಟ್ರೆಸ್ಟ್ ಇತ್ರ ಮಾತ್ರ ಸಾಧ್ಯ ಅಂತ ಇತ್ತ ಒಂಜಿ ಹಂತಗೆ ಎಂಕ್ಲ ನಡತ ಒಂದು ಫೋನ್ ದುಲ್ಲ ಇತ್ತ ಫಸ್ಟ್ ವಾ ವಿಭಾಗದ ಸ್ಪರ್ಧೆ ಮಲ್ತಾರೆ ಫಸ್ಟ್ ನೀರಿಗೆ ಬತ್ತನ ಎರುವು ಫಸ್ಟ್ ಬರ್ತನ ಎರು ಪಂಡ ಹಿಂಗ ಗೋಪಾಲ ಎಲ್ಲ ಇಲ್ಲೇ ಜೋರದೆ ಏರು ಫಸ್ಟ್ ಹಿಡ್ದೆ ಉಳ್ಳೆ ಐನ್ ಹಿಡ್ದಕ್ಕ ಕುಟ್ಟಿಂದೆ ಗೋಪಾಲನ ಜೊತೆ ಆತ ಶಿವೆ ಐನ್ ಹಿಡ್ದಕ್ಕ ಎಂಕ್ಲ ಗುರಪ್ಪಜ್ಜಿಯರ್ಲ ಎಂಕ್ಲ ಒಂಜಿ ಎರುದಿತ್ತ ಮಲ್ಲ ವಿಭಾಗ ಇತ್ತನ ಎರು ಅವಲ ಏನು ಮೂಲ ಇಲ್ಲಲ್ ಗೊತ್ತಿಜ್ಜಂಡ್ ಎರುದಿತ್ತನ ಅಜ್ಜಿಯರ್ನ ಇಲ್ಲಲ್ಲ ಇತ್ತಂಡಿ ಕಾರ ಆಕಸ್ಮಿಕವಾದ ತೀರು ಏನ್ ಹಿಡ್ದು ಬುಕ್ಕ ಆ ಎರುನ ಎಂಕ್ಲ ಪತಂಬತ್ತ ಮೂಳೆ ಗಿಡ ತಗೊಂಡ್ಲ ಇನ್ನು ಗೋಪಾಲಾಗ ಅಲ್ಪೊಂಜಿತ್ತನ ಎರು ಜಯ ಜೋಡಿ ಆದ್ದೆ ಕರ್ನ ವರ್ಷ ಬಾರಿ ಸ್ಪರ್ಧೆ ಮಂತತ್ ಒಂಜಿ ಈ ಸರ್ತಿದ 23-24 ಒಂಜಿ ಇಲ್ಲದ ಇರ್ಲೆ ಸೆಮಿಫೈನಲ್ ಸ್ಪರ್ಧೆಗೆ ಕೊರ್ತ ಪಂಡ ಅವು ನಮ್ಮ ತಿಂಗಳಾಡಿ ಬಾಳಾಯ ತೇರ್ಕುಲು ಮಾತ್ರ ನಾಯರು ವಿಭಾಗ ಮುಖ ಏರ್ನ ಏರುಲ್ಲ ಇನಿ ಜೋಡಿಯಿಂದಕ್ಲೆ ಸ್ಪರ್ಧೆ ಕೊರ್ತಿಜೇರು ಕೊರ್ತನ ಪಂಡ ಇಜ್ಜಿ ಏರೆಟ್ಲ ಪೂರ ಬಾಡಿಗೆ ಏರುದೆ ತೊಂಡ್ಲೆಕ್ಕ ಆತಂಡಿ
ನಮ್ಮ ಆ ರೀತಿ ಸ್ಪರ್ಧೆ ಕೊಡ್ತಾ ನಮಕ್ ದುಂಬುಲ ಆಸೆ ಎಂಚವಂಡ ಬುಕ್ಕೊಂಜಿ ಬಾಡಿಗೆಗೆ ದೆತ್ತೊಂದು ಪಾಡ್ನಂಚಿನ ಮನಸ್ಸು ಬಾರಿ ಕಮ್ಮಿ ಅನಿವಾರ್ಯ ಕಾರಣ ಪೂರ್ಣ ಪಾಡೋಡಾವು ಪಾಡುಜಿಂದ ಏನ್ ಪಂಡ್ರ ಆಪಿಸಿ ಅಣ್ಣ ನಮಕ್ಕಂಚಿನ ಒಂಜಿ ಮನಸ್ಸಿಜ್ಜಿ ನಮ್ಮ ಇರ್ಲೇನೆ ನಮ್ಮ ಗಿಡ ಓಡು ನಮಕ್ ಇಟ್ಟು ಸೆಮಿಫೈನಲ್ ಬತ್ತನ್ಲ ಯಾರು ಸೆಕೆಂಡ್ ಮೆಟ್ಲ್ ಅಂಡ್ಲ ಯಾರು ಅದನ್ನ ಮೆಟ್ಲ್ ಆವಡುಂದೇ ಉಂಡು ಅಂಚ ಆತೆಗಿಂಕ್ಲ ಸೀಮಿತ ಅತ್ತು ಅಣ್ಣ ನಮ್ಮೇಟೆ ಆವಡು ಅನ್ಪುಣಂಚಿನ ಒಂಜಿ ಆಸೆ ಒಂದು 5 ವರ್ಷ ಪಿರವಗೆ ಪೋಯಿ ಫಸ್ಟ್ ವಾ ವಿಭಾಗದ ಸ್ಪರ್ಧೆ ಮಲ್ತಾರೆ ಫಸ್ಟ್ ನಮ್ಮ ನಾಯರ್ ವಿಭಾಗ ಅಪ್ಪ ಗೋಪಾಲ ಜೂನಿಯರ್ ಆದಿತ್ತೆ ಗೋಪಾಲಕ್ಕೆ ಜೋಡಿ ಶಿವೆ ಜೂನಿಯರ್ ಆದಿತ್ತು ಸರಿ ಪಂಡ ಒಂಚೂರು ಕೆಲವೊಂಜಿ ನಮ್ಮ ಕೆಲಸ ಮನ್ಪುನಾಗ ನಮಕ್ ಕಾರ್ ಒಯ್ಪುನಾಗ್ಲಿ ಜಾಸ್ತಿ ಇತ್ತು ತಾನಾಗ ನಮ್ಮ ಮನ್ಪೋಡು ವಿಷಯ ಬರ್ತೇನೆ ಎಂಕ್ಲ ಕುಟ್ಟಿ ಒಂತೆ ವೀಕ್ ಇತ್ತೆ ಆ ಟೈಮ್ ಅಪ್ಪ ಕೆಲವೊಂಜಿ ಜನಕ್ಕೆ ಎಂಕ್ಲ ಗೋಪಾಲನ ಕಟ್ಟಗ ಅಂತ ಬಂದಾಗ ಆಯ ದಾದ ಐನ ಕಟ್ಟ ಒಂದು ದಾದ ಮನ್ಪೇರ ಉಂಡು ಒಂದು ಅಂಚಿನ ಒಂಜಿ ಪಾತೆರೆಲ್ಲ ಬತ್ತಾನಾಗ ಆ ಪಾತೆರ ಬತ್ತಾನಾಗ ಅವೇ ಪಂಡೈತೆ ನಮ್ಮ ಅಪ್ಪಗ ಪೂರ ಈತ್ ಇಂಪ್ರೂವ್ಮೆಂಟೆಡ್ ಇಜ್ಜಂಡ್ ಆನೆಯೇ ಒಂಜಿ ಚಾಲೆಂಜ್ ಆತದೆ ಒಂದು ಆನಿ ಆ ಪಂಡನ ದಿನತ್ತಾನೇ ಕೋತು ಯಾನ ಒಂಜಿ ಏರು ಬತ್ತಂಬತ್ತೆ ಶಿವ ಏನು ಪಂಡತೀತ ಏರು ಉಂಡು ಏನಡ ಶಿವ ಏರು ಆಕ್ಚುಲಿ ಸಂತೋಷ್ ನುಲ್ಲಿರ್ ಕಟ್ಪಾಡಿ ಚೊಕ್ಕಾಡಿ ಕಟ್ಪಾಡಿ 6ನ ಏರು ಆಯನ ಕೊಣದ್ ಬತ್ತದ ಕೂಟೋಡು ಪ್ರಥಮ ಅಂದೆಟ್ಟೆ ಎಂಕ್ಲ ಜಪುಡ್ ನಾಡಿ ಕ್ವಾರ್ಟರ್ ಫೈನಲ್ ಗೆ ಪೋತಾವ್ ಅಂಡೈತೆ ಜೂನಿಯರ್ ಏರ್ಕ್ಲೇನ್ ಕಟ್ಟದು ಸುರೂತ ಸ್ಪರ್ಧೆಡೆ ಒಂಜಿ ಸಾಲ ಹಾಕುನೇ ಕಷ್ಟ ಏರ್ಲ ಹಾಕದಿಜೆ 80 100 ಜೋಡಿ ಜೋಡಿ ಐಟ್ ಎಂಕ್ಲ ಫಸ್ಟ್ ಗೆ ಎಂಕ್ಲ ಕ್ವಾರ್ಟರ್ ಫೈನಲ್ ಗೆ ಬತ್ತ ಎಂಕ್ ಅಲ್ಪಾಡದ ಬುಕ್ ಎಂಜಿನ ಮಂಡ ಎಂಕ್ಲ ಒಂಜಿ ಇಂಟ್ರೆಸ್ಟ್ ಅಂಡ್ ಕಂಬಳ ನಮಕ್ ಒಂಜಿ ಆಪುಂಡು ದೇವರನ ಆಶೀರ್ವಾದ ನಮ್ಮ ಜೊತೆ ಉಂಡು ಅಂಡ್ ಐನಡ್ದು ಅಜ್ಜೇರು ಮಕ್ಕಳು ಪೂರ ಸೇರ್ತೆ ನಮ್ಮ ಒಂಜಿ ಟೀಮು ಮಾಂತೇರೆಡ್ತಿ ಜಾಸ್ತಿ ಯಾನ್ ಮನ್ಪೆಂದು ಮನ್ಪುನ ಹಿಡ್ದು ಎನ್ನ ಟೀಮ್ ಉಂಡು ಬೆನ್ಪುನಾಗ್ಲಿ ಏರ್ಲ ಕಾಸಿಗೆ ಬೆನ್ಪುನಾಗ್ಲಿ ಇಜ್ಜಿ ಇಂಚೆ ಎಂಕ್ಲಡ ಬೇತೆ ವ್ಯವಹಾರ ಇಪ್ಪುಂದು ಹೊರತು ಎನ್ನ ಟೀಮ್ ಅಂಚ ಉಂಡು ನನ್ನ ಟೀಮ್ ಒಂದು ಬಂಡ ಅಗಲನೇ ಗೋಣೇರಿಂದ ಸಾಕು ಬೇರೆ ಅಂಚ ಏನ್ ಹೇಳಿದಾರೆ ನಮ್ಮ ಮಂತ ಬತ್ತ ಮುಕ್ಕೊಂಜಿ ನೆಕ್ಸ್ಟ್ ವರ್ಷನೇ ಎಂಕ್ಲ ಸೆಮಿಫೈನಲ್ ಗೆ ಬರ್ತೇನೆ ಎಂಕ್ಲ ಜೂನಿಯರ್ ಏರ್ಕುಲೆ ಫಸ್ಟ್ ಗೀರ್ನ ಏರು ಗಿಡ ಏನಾರ ಫಸ್ಟ್ ಪ್ರಮೋದ್ ಪೆರಿಂಜೆ ಫಸ್ಟ್ ಗಿಡದೇ ಎಂಕ್ಲ ಸೆಮಿಫೈನಲ್ ಗೆ ಬತ್ತ ಗೋಪಾಲ ಎಲ್ಲ ಶಿವೆಲ್ಲ ಬಲ್ಲವಂಜ ಸುರೂತ ಎಂಕ್ಲ ನೆಕ್ಸ್ಟ್ ಇಯರ್ ದ ಕಂಪ್ಲೀಟ್ ಸೆಮಿಫೈನಲ್ ಗೆ ಬತ್ತ ಓಲೋ ಬತ್ತನೆ ಬಲ್ಲವಂಜ ಐನಡ್ದು ಎಂಕ್ಲ ಸ್ಪರ್ಧೆ ಕೊರ್ಪುನ ಏರುಕ್ಲೆ ಆತಿತ್ತ ಪ್ರತಿ ಕೂಟೋಡ್ಲ ಕ್ವಾರ್ಟರ್ ಫೈನಲ್ ಸೆಮಿಫೈನಲ್ ಇಂಚ ಕೊರೊಂದಿತ್ತ ವೆಲ್ಲೆ ವಿಭಾಗ ಐನಡ್ದು ಬುಕ್ಕ ಎಂಕ್ಲ ಮಲ್ಲ ವಿಭಾಗ ಬತ್ತನೆ ಮುಗುಲ್ ಬತ್ತನೆ ಇರ್ತು ಒಂಜಿ ವರ್ಷ ನಾಯರ್ಡ್ ಗಿಡ ಬಲ್ಲಡ್ ಗಿಡ ಓ ಮಲ್ಲ ಇರ್ಲೇನು ರಾಜನ್ಲ ಜಯನ್ಲ ಮಲ್ಲ ವಿಭಾಗ ಐಟಿ ಎಂಕ್ಲಿಗೆ ಆತು ಎಂಚಿನ ಬಂಡ ಸ್ಪರ್ಧೆ ಮನ್ಪೆರ ಆಯ್ಜಿ ಬಲ್ಲದ ಮಲ್ಲೇಟ್ ನಾಸೀರ್ ಪನ್ನೆ ಮುಲ್ಪದೆ ಆಯ ಗಿಡ ಒಂದಿತ್ತೆ ಬುಕ್ಕ ಎಂಕ್ಲೆಡ ಅಪಗ ಪೂರ ಎಂಕ್ಲೆ ಎರು ಈತ್ ಬಾರನ್ನೊಂದು ಗೊತ್ತಿಜಾನ ಎಂಕ್ಲೆ ಒಂಜಿ ಕಾಂಟ್ರಾಕ್ಟ್ ಎಂಕ್ಲೆಡ ಜನ ಇಜ್ಜಿ ಎಂಕ್ಲ ಮಲ್ಲ ಸಮಸ್ಯೆ ಎಂಕ್ಲೆ ಈತ್ ಏತ್ ಮೆಡ್ಲು ಬಿಡ್ತಾ ಅಂದ್ ಬಂಡಲ ಎಂಕ್ಲೆಡ ಕಾಂಟ್ರಾಕ್ಟ್ ಗೆ ಜನ ಇಜ್ಜ ಅಂದನ ಜನ ಇಜ್ಜ ಅಂದನ ಎಂಕ್ಲೆಗೆ ಗೊತ್ತಿಜ್ಜಿ ಅನುಭವ ಇಜ್ಜಿ ಎಂಚಿನ ಪೋಡಿ 4 ಲಕ್ಷ ರೂಪಾಯಿ ಕೊರದು ಒಂಜಿ ಜನ ಮಂತದನಗ ಏರು ಪಾರಜಿಂದ ಸಾಂಕುನೋ ವೇಸ್ಟ್ ಜನ ವೇಸ್ಟ್ ಈ ತರ ಬುಕ್ಕ ಇತ್ತ ಎಂಚ ಉಂಡ ಈ ವರ್ಷ ಇತ್ತೆ ನಮ್ಮ ಜನ ಮಂತದ ಉಂಡ ಧೈರ್ಯ ಉಂಟು ನಮಕ್ ಏರು ನಮ್ಮ ಪಾರ ಉಂಡ ಏನು ಆ ಟೈಮ್ ಉಂಟು ಜೂನಿಯರ್ ಪಾರ ಹೊಂದಿತ್ತೆ ಐನಡ್ದಕ್ಕ ಶಿವೆ ಕಮ್ಮಿ ಮನ್ಪೆರ ಸ್ಟಾರ್ಟ್ ಮಂತೆ ಅಂಚ ಜೂನಿಯರ್ ಗೋಪಾಲನೇ ಏನು ಸೀನಿಯರ್ ಗಿಡ ಆತನ ಜಯನ್ಲ ಎನ್ನ ಅಂಚ ಫಸ್ಟ್ ಐಟ್ ಗಿಡ ಏನ್ ಇಟ್ಲೆ ಐ ಕ್ವಾರ್ಟರ್ ಫೈನಲ್ ಬರ್ತದೆ ಆ ಏರು ಸಂಪತ್ ಮಂಡತ್ ಗಟ್ಟಿ ಹಾಲ ಗಿಡ ಐಟ್ಲ ಇಂಗ್ಲ ಸುರುತ ಕಂಪ್ಲಾಡೆ ಕ್ವಾರ್ಟರ್ ಫೈನಲ್ ಬರ್ತದೆ ಎಡೆಡ್ಡೆ ಇರ್ಕಲ ದಯವಿಟ್ಟು ನಾಯರದ ವಿಭಾಗ ಆತ ಈಸಿ ಇಜ್ಜಿ ಅತ್ಯಂತ ಸ್ಪರ್ಧೆ ಇಪ್ಪುಣ ಉಂಡ ನಾಯರ ವಿಭಾಗ ಅಲ್ಲ ಬಲ್ಲದ ವಿಭಾಗ ಐಟ್ ನಮ್ಮ ಇನಿ ಕಟ್ಟದ ಎಲ್ಲ ಬರ್ಪುನ ಒಂಜಿ ಸಾಲ ಹಾಕುನೇ ಎಂಕ್ಲಿಗೆ ಮೆಡ್ಲು ಮನ್ಪುನ ಅಂಚಿನ ಸಂತೋಷಲ್ಲ ಇತ್ತೆ ನಮ್ಮ ಸೆಮಿಫೈನಲ್ ಗಂತೂ ಮಸ್ತ್ ಬತ್ತದ ಎಲ್ಲೆಲ್ಲ ಪಾಯಿಂಟ್ ಇಟ್ಟು ಒಂಜಿ 2 ಪಾಯಿಂಟ್ ಇಟ್ಟು ನಮ್ಮ ಮೆಡ್ಲ್ ಕಲೆ ಉಂಡ ಸೆಮಿಫೈನಲ್ ಈ ವರ್ಷ ಮುಜ್ಜಿ 4 ಮಂತ ಒಟ್ಟಿಗೆ ಬಲ್ಲ ಮಂಜ ಮಂತ ಐನಡ್ಕ ಹೊಕ್ಕಡಿ ಗೋಲಿ ಮಂಜಿ ಮಂತ ಮುಡಬಿದ್ರೆ ಕಂಬ್ಲಾಡು ಮಂತ ಐಕಲಟ ಮಂತೆರ ನಮ್ಮ ಬುದ್ಧಟ್ ಗಿಡದ್ ನತಿ ಕಂಬ್ಲ ಪೂತಿಜಿ ಐನ ಸರಿ ಐನ ಮಾಹಿತಿ ಇಲ್ಲ ನಮ್ಮ ಇರುವೆ ನಮ್ಮ ಒಂಜಿ ಮಾತ್ರ ಕಂಬ್ಲ ಬೇತವರಿಯನ ಇರು ಕಟ್ಟದ ಗಿಡದ್ನ ಅವ್ ಬೇತವರಿಯನ ಅವಲತ್ ಎಂಜೆ ಬಂಡ ರಘುರಾಮ್ ಶೆಟ್ರ್ ಹೊಸ್ಮಾರದಾರೆ ಆರು ಎನ್ನ ಆತ್ಮೀಯ ಪನ್ಪುರ ಹಿಡಿದು ಜಾಸ್ತಿ ಎಂಕ್ಲ ಒಂಜಿ ಸಂಬಂಧ ಎಂಚೆ ಉಂಡು ಬಂಡ ಅಣ್ಣೆ ಮೆಗ್ಗಿಯನ ಸಂಬಂಧದ ಲೆಕ್ಕ ಉಂಡು ಅಂಚ ಆರೇನು ಬುಡ್ಡುತಿ ಏನು ಕೊಂಡೊಂದಿತ್ತೆ ಏನ್ ಎರು ಕೊರಂಡ ಒಂಜಿ ಆರೆಗೆ ಕೊರ್ಪುನ ಬಾಕಿದಾಗ ಏನ್ ಆತ ಈಸಿ ಆತ ಏರೆಗ್ಲ ಎನ್ನ ಎರು ಕೊರ್ತನ್ಲ ಇಜ್ಜಿ ದುಂಬುಗು ಕೊರ್ಪುನ್ಲ ಇಜ್ಜಿ ಅಂಚ ಬಂಡದ ಬಾಕಿದ ದಣಿನಗ್ಲು ಪೊಕ್ಕಡೆ ಅಂದತ್ ಎಂಕ್ಲ ಸಂಬಂಧ ಒಂಜಿ 6 ಎನ್ನಲ ಆತು ಎಡ್ಡೆ ಪುಡು ಉಂಡು ಅಂಚ ಏನ್ ಹಿಡಿದಾರೆ ನಮ್ಮ ಒಂಜಿ ಫ್ಯಾಮಿಲಿ ತಲೆ ಕೂಲ್ಲ ಏನಿಲ್ಲ ಪಾಂಡವರ ಫೋನ್ ಮತ್ತು ಪಾತೆಯರ ಒಂದು ಪೂರ ಅಂಚ 6ನ ಎರುಕ್ಕು ಏನ್ ಏಪಲ ಕೊರಿಯರ್ ರೆಡಿ ಅವು 6ನ ಎರು ಪಾರಜಿನ್ಲ ಯಾನ್ ಕೊರಿಯರ್ ರೆಡಿ ಐಕ್ 6ಲ ಇಂಕ ಅಂಚನೆ ಕೊರ್ಪೇರು ಎನ್ನ ಎರು ಪಾರಜಿನ್ಲ 6ನ ಎರು
ಪಾರ್ಪಾಪನ ಮಟ್ಟಿಗೆ ಆ ರೀತಿ ಒಂಜಿ ಸಂಬಂಧ ಎಂಕ್ಲೆಡ್ ಕಂಬ್ಲಟ್ ಉಂಟು ಅವು ಎಲ್ಲಿ ಹಿಡ್ದೆ ಉಂಟು ಜೂನಿಯರ್ ಹಿಡ್ದೆ ಉಂಟು ಎಂಕ್ಲೆಗ್ ಇತ್ತೆ ಈ ಆಜು ವರ್ಷಡ್ ಇರ್ರ ಪುದರ್ಡ್ ಗಿಡದ ಮುಲ್ಪದಿರ್ಲಿಗೆ ಎತ್ ಮೆಡ್ಲ್ ಆಗ್ತದೆ ಎಂಕ್ಲೆಗ್ ಮೆಡ್ಲ್ ಬರ್ತದೆ ಎಂಕ್ಲ ಸೆಮಿಫೈನಲೇ ಜಾಸ್ತಿ ಮಾತ್ರ ಒಂಜಿ ಮೆಡ್ಲ್ ಮಂತದ ಬಲ್ಲಡ್ ಓ ಪಂಡ ಬಲ್ಲ ಮಂಜಾಟ್ ಎಂಕ್ಲ ಫಸ್ಟ್ ಮೆಡ್ಲ್ ಮಂತದ ಐನ ಹಿಡ್ದು ಬುಕ್ ಎಂಕ್ಲ ಸ್ಪರ್ಧೆ ಕೊರತ ಹೊರತು ಮೆಡ್ಲ್ ಮನ್ಪನಂಚಿನ ಇಜ್ಜಿ ಸೆಮಿಫೈನಲ್ ಮಸ್ತ್ ಮಂತ ಸೆಮಿಫೈನಲ್ ಮಲ್ಪನೆಲ್ಲ ಎಲ್ಲ ವಿಷಯ ಈ ಸೆನ್ಸರ್ ಬರುತ್ತ ಕಾರಣ ಮೂಜಿ ಪಲ್ಸಡ್ ಆಜಿ ಪಲ್ಸಡ್ ಬುಕ್ ಎಂಕ್ಲ ಸೆಮಿಫೈನಲ್ ಮಂತನ ಎರುಕುಲ ಎಂಚವಂಡ ಬಾಕಿದ ಎರುಕುಲ್ಲ ಸೆಮಿಫೈನಲ್ ಮನ್ಪು ಜಂದತ್ ಎಂಕ್ಲ ಎರು ಸೆಮಿಫೈನಲ್ ಮಂತದನೆ ಓ ಬಂಡ ಪ್ರತಿ ಒಂಜಿ ಮೆಡ್ಲ್ ಐನ ಎರುನೇ ಹಾಕತ್ ದುಂಬುದ ಕಂಪ್ಲಡ್ ಎರು ಮೆಡ್ಲ್ ಸೆಮಿಫೈನಲ್ ಮಂತನ ದುಂಬುದ ಐತೆ ದುಂಬುದ ಕಂಪ್ಲಡ್ ಮೆಡ್ಲ್ ಮಂತ ಇತ್ತನ ಎರುಕುಲೇನೆ ಮತ್ತೆ ಪುತ್ತೂರು ಎಂಕ್ಲ ಬಲ್ಲಟ್ ಮೆಡ್ಲ್ ಮಂತನ ಎರುನ ಹಾಕತ್ ಉಬಾರ್ಡ್ ಎಂಕ್ಲ ಸೆಮಿಫೈನಲ್ ಬರ್ತದ ಬೆದ್ರಾಡ್ ಬೆಂಗಳೂರು ಮೆಡ್ಲ್ ಮಂತನ ಎರುಕುಲು ಐನ ಹಾಕದ್ ಎಂಕ್ಲ ಸೆಮಿಫೈನಲ್ ಮಂತನ ಅಂಜ ಎಂಕ್ಲ ಮಾಂತ ಸ್ಪರ್ಧೆ ಕೊರುದೇ ಸೆಮಿಫೈನಲ್ ಆತನೆತ್ತಂದೆ ಸ್ಪರ್ಧೆ ಇಜ್ಜಂದೆ ಸೆಮಿಫೈನಲ್ ಅಂಚ ಎಂಕೊಂಜಿ ತರ ಖುಷಿ ಇದಾಯ್ತವಂಡ ಎನ್ನ ಎರು ಅತ್ತಂಡ ಎಂಕ್ಲ ಎರು ಹಾಕತನ ಎಂಚಗೊಂಡ ಸ್ಪರ್ಧೆ ಹಾಕತನ ಏಕ ಒಂಜಿ ಕಮ್ಮಿದ ಎರು ತಿಕ್ಕತನ ಐಟೆ ಸೆಮಿಫೈನಲ್ ಪೋಯ ಅಂಚೆ ಇಜ್ಜಿ ಅಂಚ ಆ ಒಂಜಿ ಸಮಾಧಾನ ನಮಕ್ಕುಂಡು ಈರೆಗೆ ಬೆಂಗವಲ್ಲದಿ ರಜ್ಜೆರ ಪಂಡ ಐತೆ ಇರ್ನ ಕಾರ್ಯತಂತ್ರ ಪೂರ ಏರ್ ಪಂಡ ಕಂಬಳದ ಇತ್ತೆ ಕಾರ್ಯತಂತ್ರ ಪೂರ ಎಂಕ್ಲೆಗೆ ಎಂಚಗೊಂಡ ಅಜ್ಜೆರಡಕೇನ್ಪ ఒక ಪೊಪ್ಪಗ್ಲ ಮುಲು ಎರು ಇತ್ತದ ಅನುಭವ ಉಂಡು ದುಂಬು ಅಡತ್ತೊಂದು ಬತ್ತೊಂದು ಗೋಣದ ಪೂರ ಅಭ್ಯಾಸ ಲಾಗ್ಲೆ ಗುಲ್ಲ ಉಂಡು ಅಂಜ ಅದೆಲ್ಲ ಇಂಕ್ಲ ಬೇತೆನೆ ಕೇನೋಡು ನಂದಿಸಿ ಪೊಪ್ಪಗುಂಡು ಅಜ್ಜೆರೆಗುಂಡು ದುಂಬು ಗುರುವಪ್ಪ ಅಜ್ಜೇರಿ ಇತ್ತೇರು ತೀರ್ವೇರು ಕಂಬಳದ ಒಂಜಿ ಬಿಸ್ಮೇನೆ ಅರ್ಲ ಅಜ್ಜೆರ್ನತೆ ಅನುಭವ ಆರು ಪೂರ ಎಂಕ್ಲ ಎಂಚಗೊಂಡ ಎಂಕ್ಲ ಸಂಭಾಷಣೆಯಲ್ಲಿ ಪೂರ 1 ಗಂಟೆ ರಾತ್ರಿ ಎದ್ದು ಬುಕ್ಕ ಶುರು ಹಾಕುನೆ ಏನು ಬೆರಗ ಒಂಜಿ 1 ಗಂಟೆ 2 ಗಂಟೆ ಫೋನ್ ಪಾತೇರ್ನೆ ಉಂಟು ದಾಯ್ತ ಮನ್ಪೊಳಿ ದಾನೆ ಮನ್ಪೊಳಿ ಅಂಜ ಹೊಂಡದ ಏನ ಅನುಭವ ಇಜ್ಜ ಅಂದ ನಗ್ಲಿ ಏರ್ಲ ಉಳ್ಳಿರಿಂದ ತಗ್ಲಿಗ್ಲ ಅನುಭವಗಳು ಉಲ್ಲ ನಮಕೇನ್ನ ದುಂಬುದ ಇತ ಮುಗಲ್ಪುರ ಮಲ್ಲ ಎರುಕ್ಲೇನು ಮೆಡ್ಲ ಮಂತ ನಗ್ಲಿ ಅನುಭವದ ಇದ್ರೆ ಎಂಕ್ಲ ದಾಲಚ್ಚಿ ಫೈನಲ್ ವಾಯರು ಏತ್ ಏರಟ ಅನುಭವ ಇತ್ತಂಡಲ್ಲ ಇಲ್ಲದ ಏನ ಸಪೋರ್ಟ್ ಇಜ್ಜಿಂದ ಇತ್ತಂಡ ಏರು ಮನ್ಪೇರ ಸಾಧ್ಯನೇ ಇಜ್ಜಿ ಅನ್ನ ಲೆಕ್ಕ ಏನವಂಡ ಎಲ್ಲ ಬೇಲೆದೈ ಪೋವಿ ಬೇಲೆದೈ ಪೋಂಡಿತ್ತನೆ ಎನಡ ಎರು ಉಂಡು ಎನಡ ದುಡ್ಡು ಉಂಡು ಅಂತ ಸಾಧ್ಯ ಆ ಇಲ್ಲ ಎರು ಕಟ್ಟುದೇರ ಆಯನ ಇಲ್ಲಡದ ಇರುತ್ತ ಬೆಂಬಲ ಇತ್ತನ ಮಾತ್ರ ಎನ್ನ ಲೆಕ್ಕಡಿ ಎರು ಮನ್ಪೇರ ಸಾಧ್ಯ ಈ ಜನ ಸಾಧ್ಯನೇ ಇಜ್ಜಿ ಈ ಒಂಜಿ ಸಂದರ್ಭಡು ಹೊಸತ್ತಾದ ಏರು ಕಟ್ಟನಕ್ಲೆ ಕಟ್ಟೋಳಿಯ ಒಂಜಿ ಎರು ಯಜಮಾನರ ದಾದ ಮನ್ಪರ್ ಪಂಡ ಫಿನಾನ್ಸಿಯಲ್ ಆದ್ಲಕ್ಕೆ ಏನಂದ್ರೆ ಜನ ತಿಕ್ಕೊಂದಿದ್ದೇರು ಗಿಡಪನಕ್ಲ ಒಂಜಿ ಶಾರ್ಟೇಜ್ ಪೂರ ಉಂಡು ನಟ್ ಬರುತ್ತಿಂದ ಎಂಚ ಕಟ್ಟೋಳಿಯ ಇತ್ತದ ಕಾಲಡಿ ಏರು ಇತ್ತದ ಕಾಲಡು ಎರು ಗಿಡವನಾಗ್ಲ ಕಮ್ಮಿ ಇತ್ತಂಡಲ್ಲ ನಮ್ಮ ಎರು ಪಾರ ಒಂದು ಬಂದಾಗ ನಮಕ್ ಜನ ತಿಕ್ಕೊಂಡು ತಿಕ್ಕುಜಿನ ಅನ್ಪಣಂಚಿನ ಹೆಚ್ಚಿ ಫೈನಾನ್ಸಿಯಲಿ ಒಂಚೂರು ಬಿಸಿನೆಸ್ ಓಡೋ ಹೇಗೆ ಬಿಸಿನೆಸ್ ಇಜ್ಜ ಅಂದ್ರೆ ತೋಟದ ದುಡ್ಡುಡೆ ಏನಿ ಎರು ಕಟ್ಟುವ ಒಂದ ಬಂಗ ಆವು ಅನ್ಪಣ ಮಲ್ಲ ಎರು ಕಟ್ಟಂಡ ಜೂನಿಯರ್ ಎರುಕುಲೇನ್ ಕಟ್ಟಿರೋದಲ್ಲ ಬಂಗ ಆವಂದ್ ದಯಂಡ ಎರ್ಲು ತಾಡಪೋ ಜನಕ್ಕಲು ಗೋಡು ಮುಖ ಮೈನಾದ್ ಕಾಸದ ಮುಖೇಂದ್ರನೇ ಜನಕ್ಕಲು ಬರ್ಪುನಾಗಲ್ಲ ಅಂತಂದಿತ್ತಂಡ ಅಗೆಲ್ಲ ನಾನೊಂಜಿ ಕಡೆ ಕಾಸು ಜಾಸ್ತಿ ದಿಕ್ಕನ ಹೋಗಿರ್ತದೆ ಇರ್ನ ಟೀಮ್ ಹಿಡಿತಿನ ಜನಕ್ಕಲ್ ಇನಿ ಕಾಸುಗೆ ಬರ್ಪುನೆ ಅಂಚಿನ ವ್ಯಕ್ತಿ ಎಲ್ಲ ಉಳ್ಳೇರು ಇಜ್ಜಿದಂತೆ ಕೆಲವೊಂದು ಜನಕ್ಕಲು ಇಪ್ಪೇರು ಕಾಸುಗೆ ಬರ್ಪುನೆ ನಾನು ಏನಾಡ್ದು ಒಂಜಿ 100 ರೂಪಾಯಿ ಜಾಸ್ತಿ ತಿಕ್ಕನಾಗ ಕೊಂಜಿ ಕಿಡು ಪಾರ ಚಾನ್ಸಸ್ ಉಂಟು ಅಂದ್ರೆ ಎನ್ನ ಟೀಮ್ ಉಂಟು ಕಾಸುದೇ ಏರ್ಲಿಜ್ ಯಾನು ಕೊರ್ಂಡ ಗಮ್ಮತ್ ವನಸ್ ಈತೆ ಎನ್ನ ಟೀಮ್ದ ಪ್ರತಿ ವರಿ ಇಲ್ಲ ಎನ್ನ ಮಿತ್ತದ ಅಭಿಮಾನ ಎರುತ್ತ ಮಿತ್ತದ ಒಂಜಿ ಅಭಿಮಾನ ಈ ವರ್ಷ ಕೂಟಾಡೋರ್ಲಾರತ ಈರೆ ಕೊಂಜಿ ನೆನಪುದೀಪನಂಚಿನ ಸಾಲದ ಬಗ್ಗೆ ಪನ್ಪಂಡ ಇರ್ನೇರು ಅವು ಇರ್ನೇರು ಪಾಸಲಾದಿಪ್ಪು ಅಂಡ ಒಂಜಿ 2-3 ದಿವಸ ಪಲ್ಸಡು ಕಿರಲ ಬುರ್ದಿಪ್ಪು ಬಾರಿ ಒಂಜಿ ನೆನಪುದೀಪನ ಸಾಲದ ಬಗ್ಗೆ ಎನ್ನ ಸಾಲದ ಬಗ್ಗೆ ಹಿಡ್ದೆ ಎಂಕಿಲ್ಲ ನಂಚಿನ ಒಂಜಿ ಕಂಬ್ಲಟ್ ಇದು ಎಂಕಿಲ್ನ ಬಾಲಾಯ ಅನ್ಪುನಂಚಿನ ಒಂಜಿ ಟೀಮ್ ಉಂಡತೆ ಹಿಂದೇನಾತ್ ಪುಣ್ಯಾದಿಗದ ಟೀಮು ಏರ್ನಲ್ಲ ಇಜ್ಜಿ ನೋಡಿ ದಾಯ ಮನೊಳಿ ಉಂಡ ಬೆಂಗಳೂರು ಕಂಬ್ಲಾನಾಗ ಹಿಸ್ಟ್ರಿಡ್ ಇನ್ನಿತ ಎಲ್ಲ ಮೆಡ್ಲ್ ಮಂತದ್ದು ಬುಕ್ಕವರಿ ಪುದರ್ ಮನ್ಪೊಲಿ ಅಂಡ ಪ್ರಥಮವಾದ ಬೆಂಗಳೂರು ಕರೆಕ್ಟ್ ಕೊಂಡೊದ್ದು ಎರುಣ್ ಜಪುಡಾತು ಕುದಿ ಮನ್ಪೈನ ತಂಡ ಹೊಂದಿತ್ತು ನಾವು ಬಾಳಾಯ ತಿಂಗಳ ಈ ಅವಕಾಶ ಎಂಕ್ಲೆಗೆ ಒಂದು ಚಿಕ್ಕದನ್ನ ಪಂಡ ಅವು ದೇವರಲ್ಲಿ ಕೊರ್ನಂಚಿನ ವರ ಏನಿಡ್ದು ಇಂದಕ್ಕೆ ಅಶೋಕ ಧನ್ಯವಾದವನ ಇರಲೆ ದಯಪಂಡ ಎಂಕ್ಲ ಏರುನು ಪುತ್ತೂರು ತಾಲೂಕದ ಒಂಜಿ ಏರುನು ಕೊಂಡೋದು ಬೋತು ಬೆಂಗಳೂರು ನೀ ಏತೆ ನನ್ನ ಒಂಜಿ 1000 ವರ್ಷ ಕರಿಂಡಲ್ಲ ಜಪುಡಾಯ ನಂಚಿನ ಒಂಜಿ ಟೀಮ್ ಅವು ತಿಂಗಳಡಿ ಬಾಲಾಯದ ಟೀಮು ಅವು ಒಂಜಿ ಎಂಕ್ ಕಂಪ್ಲಟ್ ನೆನಪು ಒರಿಪುನಂಚಿನ ಐನೆಡ್ದು ಬುಕ್ಕ ಎನ್ನ ಎರು ಸೆಮಿಫೈನಲ್ ಒಂಜಿ ಬೇತ ಎರು ಪಾಡ್ದೆಂಕ್ಲ ಸೋಲ್ತ ಒಂಜಿ ಕಿಡು ಬಂಗಾಡಿಟ್ ಸಾಧಾರಣ ಆಜು ವರ್ಷಗು ದುಂಬೆ ಸುರುಟು ಅಪಗ ಜೂನಿಯರ್ ಡತ್ ಅಪಗ ಸಬ್ ಜೂನಿಯರ್ ಇತ್ತೆ ಗೋಪಾಲೆ ಆಯಾಗ ಬಂಜಿ ಹುಷಾರ್ ಇಜ್ಜಂತೆ ಇತ್ತದಿಲ್ಲ ಆನೆ ಸೆಮಿಫೈನಲ್ ಗೆ ಬತ್ತೆ ಅಂಡ ಟೋಟಲಿ ಎರುಕ್ ಹುಷಾರ್ ಇಜ್ಜಿ
ಆಂಡಲ ಬೈದೆ ಬೈದೆ ಆನೆ ಆ ಇರು ಆನಿ ಬತ್ತನ ಒಂಜಿ ವಿಶೇಷತೆ ಅಲ್ಲ ಅವು ಒಂಜಿ ನೆನಪುಡು ಏಪಲ ಒರಿಪುನ ಅಂಚಿನ ಬುಕ್ಕ ಒಂಜಿ ಬುಕ್ಕ ಏಪೋಲ ಇಂಕ್ಲ ಉಪ್ಪಿನಂಗಡಿ ಈ ಸರ್ತಿದ ಬೆದ್ರದ ಕಂಪ್ಲೇಟ್ ಏರ್ಲ ಹಾಕಂದನ ಏರ್ಕುಲ ಇಂಕ್ಲ ಹಾಕನೆ ಈ ಸರಿ ಸುರುಟು ಏರನ ಹಾಕದ ಅವೇ ಬೆಂಗಳೂರದ ಕಂಬಳದ ಮೆಡ್ಲಾಯಿನ ಇರೋನು ಆ ಟೀಮ್ ದಗ್ಲಿಡ್ದ ಹಾಕ್ಯಾರ ತೀರ್ತಿಜಿ ಆ ಟೀಮ್ ಫಸ್ಟ್ ಹಾಕಿದ್ ಐನೆರ್ದು ಉಕ್ಕ ಬುಕ್ಕದಾಗ್ಲ ಹಾಕ್ಯಾರ ಹೊರತು ಐನ ಫಸ್ಟ್ ಒಂಜಿ ಹಾಕಿದ್ ಎಂಕ್ಲ ಬತ್ತನೆ ಉಂಡ ಅವು ಎಂಕ್ಲ ಟೀಮ್ ಅವು ಒಂಜಿ ಎಂಕ್ ಏಪಲ ನೆನಪುಡು ಅಂಚಿನ ಒಂಜಿ ಸೀನ್ ಇತ್ತೆ ಈತ್ ನಡ ಫಸ್ಟ್ ಹಿಡ್ದು ಈತ್ ನಡ ಇರ್ನ ಎರ್ರನ್ನ ಏರ್ಪುರ ಗಿಡತ್ತೆ ಅಕ್ಲ ಒಂಜಿ ಪುದರ್ ಪಣಪನಂಡ ಫಸ್ಟ್ ಪೆರಿಂಜ ಪ್ರಮೋದನ ಬುಕೇರಿ ಗಿಡ ರಿತೇಶ್ ಒಂಟಿಕಟ್ಟೆನೆ ನಮ್ಮೊಟ್ಟಿಗೆ ಐತೆ ಸೆಮಿಫೈನಲ್ ಪೂರ ಕೊಣತ ಒಂದಿತ್ತೆ ವೈಟ್ ಜೂನಿಯರ್ ಇತ್ತೆ ಬಲ್ಲದ ಮಲ್ಲಡ್ ಸೆಮಿ ಕೊಣತೆ ನಮ್ಮ ಏರ್ಲೇನ್ ಐನ ಹಿಡ್ದು ಬುಕ್ಕ ಕರ್ನವರ್ಷ ಮಂಜು ಬೈಂದೂರ್ ಮಂಜು ಬೈಂದೂರ್ ಮಂಜು ಗಿಡ ಅವೇ ಎಂಕ್ಲ ಎರು ಅಂತ ತೋಜೋಡುದಂಡ ಒಂಜಿ ವಿಶ್ವೇ ಬೈಂದೂರ್ ಗಿಡದೆ ಎಂಕ್ಲ ಎರು ಪೂರ ತೋಜೋಡುದಂಡ ಐನ ಒಂಜಿ ಸೆಟ್ ಮಂತ್ ಕೊರ್ನೆ ವಿಶ್ವೇ ಪೂರ ನಮ್ಮ ಮರಪೇರಜ್ಜಿ ದಯವಂಡ ಕರ್ನವರ್ಷ ಎರು ಸ್ಪೀಡ್ ಆತನು ಉಂಡ ಈಗ ಕಾರಣ ಅಂತ ವಿಶ್ವೇಲ್ ಉಂಟು ಐನ ಹಿಡ್ದು ಮಂಜು ಐನ ಹಿಡ್ದು ಬುಕ್ಕ ಈತು ಪೂರ ಎಂಕ್ಲ ಸೆಮಿಫೈನಲ್ ಎಂತೋಡ ಕಾರಣ ರಘುನಾಥ್ ಶೆಟ್ರ್ ಪನ್ನುಳ್ಳಿ ಹೊಸ್ಮಾರ್ ದಯವಂಡ ಆರ್ನ ಒಂಜಿ ಗಿಡವನ್ನ ಕಾಂಟ್ರಾಕ್ಟ್ ಮಂತನೆ ನಮಕ್ ಗಿಡರ ಕೊರ್ನೆಡ್ದಾರ ನಮ್ಮ ತೋಜರ ಸಾಮಾನ್ಯ ಜನಕ್ಕೆಲ್ಲ ಅದನ್ನ ತೋಜರ ಸಾಧ್ಯನೇ ಒಂದಿನ ಪಿರವಡು ಮಿತ್ತೂನ್ ಬಂಡು ತುಳ್ಳೇರಿ ಹಿರಬೆಟ್ಟು ಮಿಥುನ್ ಈ ಮಿಥುನ್ರಲ್ಲ ಎಂಕ್ಲ ಒಂಜಿ ಮಸ್ತ್ ಸಪೋರ್ಟ್ ಮಂತನಾರು ಎಂಕ್ಲ ಬೆಳವಣಿಗೆ ಕೊಂತ ಯಾರಲ್ಲ ಕಾರಣ ಅಂತ ನೋಡಿ ದಯವಂಡ ರಘುನಾಥ್ ಶೆಟ್ರ್ ಮಿಥುನ್ರು ಎಂಕ್ಲ ಒಂಜಿ ಬಾರಿ ಆತ್ಮೀಯರು ಕಂಬೈನ್ ಪಾಡೋದು ಎಂಕ್ಲ ಕಂಬೈನ್ ಪಾಡ್ನಕ್ಲ ಪೂರ ಮಾತೇರ್ಲ ಎಂಚ ಬಂಡ ಇತ್ತದ ಕಂಬಳದ ಅಂದಿಟ್ಟು ಪಿರ ಪೋದಾನಾಗ ದೂರ ಒಂದು ಪೋಪು ನಮ್ಮ ಎರು ಐಜಿನ್ ಬಣ್ಣಾಗ ಎಂಚ ಬಂಡ ಅವು ಅಂಚೆ ಎಂಚ ಎಂಕ್ಲ ಈ ಮೂಜಿ ಟೀಮ್ ಎಂಚ ಬಂಡ ಎಂಕ್ಲ ಎರುಡ್ದೆ ಹಾಲ ಏನೇ ಎಂಕ್ಲ ಪಂಡೋದು ಪುನ ಅಂಚ ಏನ್ ಹೇಳ್ತಾರೆ ಎಂಕ್ಲ ಆನೆ ಹಿಡ್ದು ಶುರು ಸ್ಟಾರ್ಟಿಂಗ್ ಹಿಡ್ದು ಇನಿ ಮುಟ್ಟಲ್ಲ ಬಾಂಧವ್ಯತೆ ಉಲ್ಲ ನನ್ನ ದುಂಬುಗಳ ಅಂಚನೆ ಇಪ್ಪ ಕಾನ್ಫಿಡೆನ್ಸ್ ಬತ್ತನ ಏರುತ್ತ ಬಗ್ಗೆ ಬರ ಪನ್ಪುರಾಂಡ ಪಂಡ ಫಸ್ಟ್ ಗೋಪಾಲೆ ಫಸ್ಟ್ ಹಿಡ್ದು ಉಲ್ಲೆ ಅವತ್ತನ ಬೇತವಳ ಏರು ಬತ್ತದ ಇತ್ತ ಐನೇರು ಉಲ್ಲ ನಮ್ಮ ತೂದ್ ಬತ್ತೇನೆ ಅಡೆ ಪೋಯ್ ಬುಕ ಅವತ್ತನ ಬೇತವಳ ಏರು ಬತ್ತದ ಮುಲ್ಪಡದು ಪೋಯಿನ ಐತ ಬಗ್ಗೆ ಎಂಚಿನ ಉಂಡ ಸೆಂಟಿಮೆಂಟ್ ಜಾಸ್ತಿ ಕೊರ್ತುಜಾರ್ ಓ ಏರುಲ್ಲ ಎರುನ್ ಕೊರ್ತುಜ ಎರು ಉಂಡ ಪೆತ್ತ ಬೋರಿಗೆ ಅಂಜಿ ಬಾಡ್ಡಲ್ಲ ಕೆಲವು ಇಲ್ಲ ಸಾಂಖ್ಯ ರಾಪುಜಿ ಕೊರಪೇರು ಅಂಚೆ ನಮ್ಮ ಇಲ್ಲರದಾಗ್ಲೆಗೆ ಪ್ರಾಣಿ ಎಲ್ಲ ಮಿತ್ತೊಂದು ಪಣಿ ಇತ್ತು ಪ್ರೀತಿ ಜಾಸ್ತಿ ಅಂಚೆ ಕೊಣತ್ತನ ಏರುನು ನಮ್ಮ ಕೊರ್ತುಜ ಕೊರಿಯರ ಇಜ್ಜಿಂದಲ ಯೋಚನೆ ಉಂಡು ಎಲ್ಲದ ಪರಿಸ್ಥಿತಿ ಅಂತ ಚಂದ ಗೊತ್ತಿಜ್ಜಿ ಅವು ನಮ್ಮ ದೀವ ನೋಡಂದೆ ಪಂಪನಂಚಿನ ಆಸೆ ಉಂಡು ಅಂಚ ನಮ್ಮ ಕೊರಿಯರ ಒಯ್ನ ಕುಟ್ಟಿ ಫಸ್ಟ್ ಗೋಪಾಲೆ ಹಿಡ್ದುಕೋ ಕುಟ್ಟಿ ಹಿಡ್ದುಕೋ ಶಿವೆ ಹಿಡ್ದುಕೋ ಪಸ್ ಜಯ ರಾಜೆ ಈ ಐನೇರುಲ್ಲ ನಮ್ಮಟನೆ ಬತ್ತನೆ ಇರುಕುಲು ಬುಕ್ಕ ಕೆಲವೊಂದ್ ಜನಕ್ಕಲ್ಲ ನಮ್ಮ ಎರುನು ಬಾರಿ ಕೇವಲ ಮಂತ್ ಇತ್ತು ನಾವಲ್ಲ ಉಂಡು ಜಯ ತಡಂಬೈಲ್ ತೊಟ್ಟಿಗೆ ಗಿಡ ಒಂದಿತ್ತೆ ಪಾರ ಒಂದಿತ್ತು ಎತ್ತೋ ಸೆಮಿ ಮಂತ್ ಕುಟ್ಟಿ ಆಯ್ತೊಟ್ಟಿಗೆ ಆಯ್ನ ಜೋಡಿ ಕೆಲವು ಜನ ಪಣ್ಣ ಉಂಡು ಆಯ್ ಕೊಂಡೋದು ಬೋತ ಇಟ್ಟದ ಆಯ್ತ ಮನ್ಪೇರ ಉಂಡಿ ಅಂದ್ ಐಕ್ ಪೂರ ಎರುಲ್ಲೆ ಉತ್ತರ ಕೊರಿಯ ಒಂದು ಬೈದ ನಮ್ಮದೆಲ್ಲ ಉತ್ತರ ಕೊರಿಯರ್ ಪೋತಿಜ ನಮ್ಮ ಉತ್ತರ ಕೊರಿಯರ್ ಲೆಜ್ಜಿ ಎರುಕುಲು ಉತ್ತರ ಕೊರಿಯಾ ಅಂಡ ಯಾವ ಒಂದು ಅನ್ಪುಣಂಚಿನ ನಮ್ಮಟ ಒಂಜಿ ಕೆಲವರನ್ನ ಪಾತೆರ ಇತ್ತಂದ್ರೆ ಜೆಸಿಬಿ ಮಂತ್ ಒಂದು ಇತ್ತನೆ ಎರಡು ಜೆಸಿಬಿ ದೀವು ಒಂದು ಇಮ್ಮೆಡ್ದು ಪೂರ ಏತ್ ತೀರು ಏತ್ ದಿನ ಕಟ್ಟುವೆ ಕಟ್ಟೆರ ಇಜ್ಜಿ 1 ವರ್ಷ 2 ವರ್ಷ ನಡಪ್ಪು ಇಂಚಿನ ಪಾತೆರ ಪೂರ ಬೈದಂಡು ಐಕೋಸ್ಕರ ಇನಿ ಎಂಕ್ಲೆಗ್ ಅವು ಒಂಜಿ ಐನೆ ಒಂಜಿ ಚಾಲೆಂಜ್ ಎಂಕ್ಲ ಇದು ಏಪಲ ಕೈ ಮುಗಿನ ಪನ್ಪುಣ ದೇವರಡ ಯಾನ ದುಡ್ಡು ಕೊರಲೆ ಕೈ ಮುಗಿತಿಜಿತ್ತನ ಎಟ್ಲ ಎಂಕ್ಲಡ್ ದುಂಬುದ ಪೀಲಿಗೆ ಒರಿಪುನಂಚಿನ ಶಕ್ತಿನ ಕೊರಲೆ ಕೇಳಿ ಮಾತೆತ್ತಂದೆ ಬೆತ್ತದ ಅಲಜ್ಜಿ ಈತೇನ ಎಂಕ್ಲ ನನ್ನ ದುಂಬುಗಳ ಮುಂದುವರಿಸೋಡು ನನ್ನ ಮೆಗ್ಗಿಯಾಗ್ಲ ಇಂಟ್ರೆಸ್ಟ್ ಉಂಟು ಇದು ಎಂಕ್ಲ ಇಜ್ಜಿ ಬಂಡ ಮೆಗ್ಗಿ ತೂಪೆ ಎತ್ತು ಬಂಡ ಏನಾಡ್ತ ಜಾಸ್ತಿ ಪ್ರಾಣಿಯಾಗಿ ಪ್ರೀತಿ ಉಂಟು ಆನೆ ಒಂಜಿ ಸ್ಟೈಲ್ ಇಟ್ಟು ಆನೈತೆ ಮೆಗ್ಗಿ ಎಂಚೈತನ ಆ ರೀತಿ ತೂಪೆ ಇರ್ಲೇಡ ಹಾಗೆ ಜೋರ್ಲ ಮನ್ಪ ಹಾಗೆ ತಾಡಿನ ಲೈನ್ ಕ್ಯಾರ ಅನ್ಪಿಜಿ ಬುಕ್ಕ ಆ ರೀತಿ ಮಂತ ಒಂದು ಆಯ್ಬೋದಿಲ್ಲ ಇದು ನಿಖಿಲ್ನ ಗೋಪಾಲನ ಬಗ್ಗೆನ ಆಗ ಫ್ಯಾನ್ ಬೇಸ್ ಉಂಟು ಮುರಾಣಿದ ಪುತ್ತೂರು ಕಂಬಳಡ್ ಲಾಯನ್ ಒಂಜಿ ಎಂತ ಜೋರ್ ಮಲ್ತದೆ ಆಯನ ಬಗ್ಗೆ ಆಯ್ತ ಪನ್ಪಾರು ಗೋಪಾಲನ ಬಗ್ಗೆ ಗೋಪಾಲೆ ಒಂಥರ ಎಂಚ ಉಂಡ ಒಂಜಿ ಕೆಲವೊಂದ್ ಜನಕ್ಕಲು ಪನ್ಪೇರು ನೇರ ಜನಕ್ಕಲು ಪನ್ಪೇರು ನೇರ ಸ್ಟ್ರೈಟ್ ಅಲ್ಪನೆ ಪನ್ಪೆ ಪಿರಾವಿಡ್ ಒಂಜಿ ವಿಷಯ ಇಜ್ಜಿ ಮುಖ ಗೋಪಾಲನ ಪಾಲಿಸಿ ಇಲ್ಲ ಅಂಚನೆ ಎಂಜಿತ ಯಾನ್ ತೂಯಿನ ಮಟ್ಟೆ ಆಟ ಒಂಜಿ ಸಮಾಧಾನ ಇತ್ತನ ಆಯರು ಸಮಾಧಾನ ಆತ ಇಪ್ಪುಂಡು ಮುಖ ಈ ಕೆಲವು ಜನ ಬತ್ತದ ಯಾನ್ ಫೋರ್ಸ್ ಲಕ್ಕಡವ ಏನ ಎದುರುಂಡ ಅವು ಅಪ್ಪಗನೇ ತಾಡುಂಡು ಅವು ಅಂತೂ ಈ ಕಂಬಳರ್ದು ಇರಗೆ ಒಂಜಿ ನೋತನ ಬತ್ತನ ಕರೆಕ್ಟ್ ಆದ ದೀವೊಂಡು ದಿತ್ರ ಒಂಜಿ 3-4 ಕಂಬಳದಲ್ಲ ತಾಡದೆ ತಾಡುಂಡು ಬುಡುಬುಜಿ ಆ ತರತ ಒಂಜಿ ಎರು ಅವು ಬುಕ್ಕ ಎಂಕ್ಲೆಗೆ ಒಂಜಿ ಎಂಚಿನ ಬಂಡ ಬಾಲಾಯಗ್ ಎಂಚಿನ ಬಂಡ ಬಾಲಾಯದ ಪುದರ್ಕೊಂಡು ಏನೇ ಬಂಡನೆ ಗೋಪಾಲ
ಇಜನ ಎಂಕ್ಲೆ ಏರಿಂದೆ ಗೊತ್ತಿಜ್ಜಂಡ್ ಬಾಳಾಯ ಅನ್ಪುನ ಅಂದ್ ಇನ್ನು ಕಂಬ್ಲಾಡ್ದಾರ ಎಂಕ್ಲ ಬಾಳಾಯ ಅನ್ಪುನ ಅಂಚಿನ ಗೊತ್ತಾಂಡ್ ಟೀಮ್ ಅನ್ಪುನ ಗೊತ್ತಾಂಡ್ ಎಂಕ್ಲ ಏರು ಅನ್ಪುನ ಗೊತ್ತಾಂಡ್ ಎಂಕ್ಲ ಉದ್ಯಮ ಮಾಡಿದ್ದಲ್ಲ ಎಂಕ್ಲದಲ್ಲ ತೋಜಿದ್ದಿಜ್ಜಂಡ್ ಮಲ್ಲ ಏರುತ್ತ ಯೋಚನೆ ಅನ್ಪೋಡು ಇರ್ನ 4 ಟೀಮ್ ಮುಗ್ಲು ಕಂಬೈನ್ ಬುಡಿ ಏರಿಂದು ಇತ್ತಂಡ ಏರುತ್ತ ಓಡೆ ಬರ್ಪುನ ಐತ ಪಾಪದ ಏರು ಕಟ್ಟೋಡು ಪಂಡ ಆಯೆ ಒಂಜಿ ಸ್ವಂತ ಜೋಡಿ ಕಟ್ಟುತ್ತೆ ಆಯೆ ಮಲ್ಲ 4 ಟೀಮ್ ತಗ್ಲು ಒಂಜಿ ಆಂಡ್ ಇತ್ತಂಡ ಬಿ ಏರು ಕಟ್ಟು ಎಂಚ ಪಂಡ್ಲೆ ಸಾಧ್ಯನೇ ಇಜ್ಜಿ ಐಕ್ ಮುಗ್ಲೊಂಜಿ ಫಸ್ಟ್ ಒಂಜಿ ರಡ್ಡು ಮೂಜಿ ಕಂಪ್ಲೇಟ್ ಒಂಜಿ ಏರೇರು ಕಂಬೈನ್ ಆತೀರ ಆ ಏರುಕ್ಲೆಗ್ ಮಾತ್ರ ಬುಕ್ಕದ ಕಂಬ್ಲಗ್ಲ ಅವಕಾಶ ಕೊಡು ನಾನು ಶ್ರೀಧರಾಚಾರ್ಯ ಉಳ್ಳೇರು 5 ವರ್ಷ ಸುಂದರ್ ಕೆ ಆಚಾರ್ಯ ಆರು 5 ವರ್ಷ ಏರು ಕಟ್ಟೊಂದುಲ್ಲೇರು ಕರ್ನ ವರ್ಷ 4 ಸೆಮಿ ಮಂತಂಡು ಜೋಡಿ 6ನೇ ಏರು ಕಟ್ಟು ಬೇರೆ ಆರೆಗೆ ಪೂರ ಓಲ್ ಬರ್ರ ಹಾಕೊಂಡು 6ನೇ ಏರು ಗುರುತಿಸತೆ ಕರ್ನ ವರ್ಷ ಸೀರೀಸ್ ಕೊರ್ಪುಣದ್ ಇತ್ತಂದ ಶ್ರೀಧರಾಚಾರ್ಯಗೆ ಸುಂದರಾಚಾರ್ಯಗೆ ಕೊರಡಿತ್ತು ರಾಜೆ ಎಂದು ಬದಾರಿಂದ ರಾಜೆ ರಾಜೆ ಕೊಂಡ ನಾರಾಯಣ ರೇಖಲು ಬೇ ಜಯ ಎಂದೆ ಜೈ ತಿಂಗಳಾಡಿ ಜಯ ಎಂದು ಇತ್ತಾಯನೆ ದುಂಬು ತಡಂಬೈಲಿ ಇಟ್ಟಿತ್ತಿ ಮೀ ಗೋಪಾಲ ಎಂದು ಗೋಪಾಲೆ ಅಂದ್ ಎಂಕ್ಲು ಬಲುವಾಯ್ದ ಪೈರುಡ್ದು ವಿದ್ಯಾ ಕನಗ ಇದ್ದು ಎನ್ನ ಪುಲ್ಲಿಲ ಯಾನ್ ಮರಕೂರು ನಾರಪ್ಪನೆ ಉದ್ದೆ ತೊನ್ಯಂಕು ಇಮ್ಮೆ ಶಿವೆ ಶಿವೆ ಎಂಗ್ಲ ಇಲ್ಲಾಗ ಫಸ್ಟ್ ಒಂಜಿ ಮೆಡ್ಲು ಮಂತ್ ಕೊರ್ನ ಬೇಲ ರಾಜೆಲ್ಲನೆ ಬೇ ಕುಟ್ಟಿ ಇಂದು ಕುಟ್ಟಿ ಫಸ್ಟ್ ನಮ್ಮ ಕುದಿಟ್ಟು ಗಿಡನಾಗ ಅವರ ಬೂರಿ ಅಂಚ ಅನ ಕಾರ್ ಬೇನೆ ಪೂರ ಆದ್ ಪೋಯ್ ಸರ್ತಿಯ ಫಸ್ಟ್ ಸುರುಗೊಂಡ್ರ ಒಂಜಿ 5 ವರ್ಷ ದುಂಬೆ ಜನರ್ದುಕ ಎಂಕದಾಯ್ದ ಬಂಡ ಇರುಕುಲು ಮಾಂತ ಇಷ್ಟನೆ ಇಂಬೇಟ ಅಂತೆ ಅತೀವ ಇಷ್ಟ ಅನ್ನೋ ಪೇರತ್ತ ಅಂಜೆ ಪಾರಜಿನಲ್ಲ ನಮ್ಮ ಕಿದೆಟ್ಟಿತ್ತ 5 ವರ್ಷ ಹೊಡ್ತಿಂಚ 5 ವರ್ಷ ಕಂಬಳಿಗೆ ಬೋಯಿಜಿ ಬುಕ್ಕ ಐನೆರ್ದುಕ ಮೇನ್ ಗಿಡ ಕಾರ್ ಬೇನೆ ಅಂಚನೆ ಉಂತ